ಓಂ. श्रीरामचंद्र महाराज की हरि बाबा की गोविंद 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 गोविंद। ಪ್ರಾರ್ಥನೆ ಕಲ್ಪಕ ಗುರು ಹಿರಿಯರ ಮಿತ್ತ ದೈವ ದೇವರ ಮಿತ್ತ ಅಚಲವಾಯಿನ ಚಂದ್ರ ಭಕ್ತಿ ನಂಬಿಕೆ ದೈವೊಂದು ವೈದ್ಯನ ಚಿತ್ರ ಸಾನ್ನಿಧ್ಯದ ಸರ್ವ ಸದಸ್ಯರು ಒಟ್ಟು ಸೇರೊಂದು ವರ್ಷ ಬದಲಗನಿ ಈ ಶಕ್ತಿನ ಶಕ್ತಿ ಮೀರಿನ ಭಕ್ತಿಗನುಸಾರವಾದ ದೇವರ ಅನುಗ್ರಹದ ಬಲ ಪ್ರಕಾರವಾದ ಈ ಒಂಜಿ ಮನ್ನಡು ಭಜನಾ ಸಪ್ತಾಹ ಪೊರಾಟದಕ್ಕೆ ಪ್ರಾರಂಭ ಬಲ್ತದೆ. ಇಲ್ಲಿ ಭಜನಾ ಮಂಗಲೋತ್ಸವವಾದ ಬಂದದ್ದು ದೇವರ ಪೇಟ ಸವರಿನ ಮಲ್ಪುನ ಚಿತ್ರ ಸಮಯ ಅಪಗಂದಾಡ ಪ್ರಾರಂಭ ಮಲ್ಪರೆಗೆ ತುಂಬತ್ತವಾಯ್ತು ತುಂಬತ್ತವಾದ ಕೈಟು ಕುಲಪುಷ್ಪ ಹಾಗೂ ಪುಷ್ಪನ ಬತ್ತೊಂದು ದೇವರ ಭಕ್ತಿ ಪ್ರಾರ್ಥನೆ ಮಲ್ತಂದುಲ್ಲ ಎಂಗುಲು ಮಲ್ಪುವ ಬನಪುನ ಚಿತ್ರನ ಆಡಂಬರ ಅಹಂಕಾರ ನಮಕತ್ತ ದೇವರ ಮಲ್ಪುವ ದೇವರ ಮಲ್ಪಾಯಿರಂದನ ನಮ್ಮ ಮಲ್ಪುವ ಬನ್ಪಿನ ಚಿತ್ರನ ಬಲವಾಯಿನ ನಂಬಿಕೆ ಬರತು ಯಾನ ಎನ್ನ ಎನರ್ದು ಬನ್ಪುನ ಚಿತ್ರನದ ಆಲಯಚಿ ಅಪಗಂದಾಡ ದೇವರನ ವಾರ್ಷಿಕದ ಸೇವನೆ ಈ ಸರ್ತಿಲ ಶಕ್ತಿ ಮೀರಿನ ಭಕ್ತಿಗನುಸಾರವಾದ ನಮ್ಮ ಈ ಮನ್ನಡು ಬದಲುಡು ಬಂತೊಂದು ಬತ್ತ ಅಪಗಂದಾಡ ಇನ್ನಿತ ದಿನಟು ಪೇಟಿನ ಪೇಟ ಸವರಿ ಮಲ್ಪುನ ಚಿತ್ರನ ಪುರ್ತು ಪ್ರಾರಂಭ ಮಲ್ಪುನ ಚಿತ್ರನ ಪುರ್ತುಡು ಪ್ರಾರಂಭ ಕಾಲಡು ಮಹಾಗಣಪತಿ ದೇವರಿಗೆ ಪೂಜನೆ ಮಾತ ಮಲ್ತದ ಗುರುದೇವರನ ಸಾನ್ನಿಧ್ಯ ಮಹಾಮಂಗಲಾರತಿ ಮಲ್ಪುನ ಚಿತ್ರನ ಪುರ್ತು ಅಪಗಂದಾಡ ಪ್ರಾರಂಭ ಮಲ್ಪುನ ಹಿಡಿದು ಬಿದರ್ದು ಬರ್ಪುಣ ಚಿತ್ರನ ಪುರ್ತು ಮುಟ್ಟಗಲ ಉವೇರಿದ ವಿಘ್ನುಡು ದಾಂತ ನಿರ್ವಿಘ್ನವಾದ ದೇವರನ ಸೇವನ ಮಾತ ಬಲ್ತೊಂದು ಬರ್ಪುಣ ಶಕ್ತಿನಡು ಗ್ರಾಮನ್ ಪಾಡು ಆದಿತ್ತಾವಂದು ಎಲ್ಲ ದಿನಡು ನಡುಪುನ ಚಿತ್ರನ ಕಾರ್ಯಪಾಗುಲ್ಲ ಎಟ್ಟಿನ ಮಲ್ಪಾದ ಕುರಿತು ನನ್ನ ದುಂಬುಗಳ ಯೋಂಜಿ ಮನ್ನಡಿ ಚಿತ್ರನ ಸೇವನ ಮಾತ ಮಲ್ಪಲಿಕ್ಕೆ ಅನುಗ್ರಹವನ್ನು ಕೊಡು ನಿಕ್ಲೆಗಳ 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 ಸರ್ವ ಸದಸ್ಯರುಗಳ ಮಾತ್ರ ಎಡ್ಡೆನ ಮಲ್ಪಡು ಮಂತ್ರನ ಚಿತ್ರನ ಸೇವದ ಪೂರ್ಣ ಬಲ ಪುಣ್ಯ ಪ್ರಸಾದನ ಮಾತ ನಿಕ್ಲೆಗೆ ಎಡ್ಡೆನ ಮಲ್ಪಡು ದೇವರ ಭಕ್ತಿಪೂರ್ವಕವಾದ ಪ್ರಾರ್ಥನೆ ಮತ್ತು ಪೇಟ ಸವರದ ಪುರ್ತರು ಮಹಾಮಂಗಲಾರತಿ ಮಲ್ಪುನ ಚಿತ್ರ ಪುರ್ತರು ದೇವರ ಭಕ್ತಿಪೂರ್ವಕವಾದ ಪ್ರಾರ್ಥನೆ. ಹರಿಶ್ರೀ ಗಣಪತಯೇ ನಮಃ. ಶ್ರೀ ಗುರು ಶ್ರೀ ಗುರುಭ್ಯೋ ನಮಃ. ಸರ್ವಮಂಗಳ ಮಾಂಗಲ್ಯೇ ಶಿವೇ ಸರ್ವಾರ್ಥ ಸಾಧಿಕೆ ಶರಣ್ಯೇ ತ್ರಯಂಬಕೆ ಗೌರಿ ನಾರಾಯಣ ನಮೋಸ್ತುತೇ. ಮೂಷಿಕಾಸನ ಶೇಷಭೂಷಣ ಅಶೇಷ ವಿಘ್ನನಾಶಕ ದಾಸ ಪುರಂದರ ವಿಠ್ಠಲೇಶನ ಈಶ ಗುಣಗಳ ಪೊಗಳುವೆ. ದಾಸ ಪುರಂದರ ವಿಠ್ಠಲೇಶನ ಈಶ ಗುಣಗಳ ಪೊಗಳುವೆ. ಶರಣು ಬೆನಕನೆ ಕನಕ ರೂಪನೆ ಕಾಮಿನಿ ಸಂಗದೋಗನೆ. ಶರಣು ಬೆನಕನೆ ಕನಕ ರೂಪನೆ. ಹೋಗುವ ರಾಸ ಕ್ರೀಡೆಯಾಡುವ ಸಾರ ಸಾಕ್ಷ ಕೃಷ್ಣನು ಕೊಳ್ಳಲನೂದುವ. ಸಾನ್ನಿಧ್ಯಗಳು ದೇವರಣ ದೇವರಣ ಸೇವನವಾದ ಬಲ್ಪಡು ಬಲ್ಪಡ ದೇವರಿಗೆ ಸೇವನವಾದ ಬಲ್ಪಡು ದೇವರಿಗೆ ಬೋಡಾಪಣ ಚಿತ್ರ ಅನುಗಾಯ ಸೇವನವಾದ ಸಮರ್ಪಣೆ ಬಂತು ಪ್ರಸಾದ ರೂಪವಾದ ಸ್ವೀಕಾರ ಮಲ್ಪಣ ಚಿತ್ರ ಕೊಟ್ಟು ದೇವರೇ ಅವಗಂದಾಡಿ ಏನಕ್ಕೆ ಕೊಟ್ಟಿನ ಚಿತ್ರ ಅನುಗಾಯ ಪ್ರಸಾದ ರೂಪದ ಅವು ಮಾತ್ರ ಸಂಸಾರದ ಬಲಗದ ಅನುಗ್ರಹ ಮಲ್ಪಾದ ಕೊಟ್ಟು ಸಂಸಾರ ಮಾತು ಬೈರಿಟ ಬದಲಿಟ ಪರಿಹಾರ ಶ್ರೀರಕ್ಷೆಯನ್ನು ಕಾಪಾಡುತ್ತಲೇ ಅಗಲ ಮನಸ್ಸ ಸಂಕಲ್ಪಗಳನ್ನು ಮಾತು ಕೈಗೂಡಿಸಿ ಬರತಕ್ಕ ದೇವರ ಗ್ರಾಮನ್ ಬಾದ ಕೊಟ್ಟು ನನ್ನ ದೊಂಬುಗಳ ಯೋಗ್ಯ ಬಂದೆ ಚಿತನ ಸೇವೆನ ಮಾತ ಪೊತ್ತುಗೊಳಿಕೆಟ ಮಲ್ಪರೆಗೆ ಓಡಾಪಣ ಶಕ್ತಿ ಗ್ರಾಮನ ಬಾದ ಕೊಟ್ಟು ಸಂಸಾರ ಬಜಿದ ಬಡವಗೋಸ್ಕರ ಮತ್ತು ಕೆಲಸಕರಡ ಮಾತ ವಿಜಯ ಸಾರದ ಕೈಪತ್ತನಡ ಬಾದ ಕೊಟ್ಟು ಸಂಸಾರಕ್ಕೆ ಪ್ರಾಯದ ಜೋಗಲಿರುತ್ತಾಣ ಕಲ್ಪನ ಸರಸ್ವತಿ ವಿದ್ಯೆ ಬಲ್ಪಣ ಗುಣಮಾದ ಅಮೃತ ಬಾದ ಕೊಟ್ಟು ದಾಂಪತ್ಯ ಜೀವನದ ಸುಖಮಯದ ಜೀವನ ಮಾತ ಬಲ್ಪಣ ಚಿತನ ಸುಯೋಗನ ಗ್ರಾಮನ ಬಾದ ಕೊಟ್ಟು ಸೂರ್ಯಚಂದ್ರಾದಿ ಕಾಲದವರೆಗೆ ಸಂಸಾರ ಆವಾಸದ ಈ ಸಮಾಜದ ಮಿತ್ರ ನಿಖಿಲವಾಗಿ ಧರ್ಮ ಅರ್ಥ ಕಾಮ ಮೋಕ್ಷ ಚತುರ್ಮಿತನ ಪಾಲನೆ ಬಂದದೆ ಬದುಕಿನ ಸೂರ್ಯಚಂದ್ರಾದಿ ಕಾಲದವರೆಗೆ ಮಾತ್ರ ದೇವರು ಎಟ್ಟನೆ ಮಕ್ಕಳ ಪಡೆದು ನಿಖಿಲನ ಮುಂದೆ ಬೈದ ದೈವ ದೇವರ ಆಮಂತಾರಾಧನೆ ಗುರುದೇವರೆಲ್ಲ ಮಹಾಗಣಪತಿ ದೇವರ ದೈವ ದೇವರೆಲ್ಲ ಅನುಗ್ರಹ ಮಾಡಿಕೊಡುವುದು ದೇವರ ಭಕ್ತಿಪೂರ್ವಕವಾಗಿ ಪ್ರಾರ್ಥನೆ ಮತ್ತು ಕರುಣ ಚಂದ್ರಪುಣ್ಯ ಪ್ರಸಾದ. ಓಂ ವರಶ್ರೀ ಗಣಪತಿಯ ನಮಃ. ಶ್ರೀ ಗುರುಭ್ಯೋ ನಮಃ. ಹರಿ ಓಂ. ಸರ್ವಮಂಗಳಮಾಂಗಲ್ಯೇ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೇ ತ್ರ್ಯಂಬಕೆ ದೇವಿ ನಾರಾಯಣಿ ನಮೋಸ್ತುತೆ. ಇಷ್ಟಾರ್ಥಕಾರ್ಯ ಪ್ರಾಪ್ತಿರಸ್ತು ಮನಸಂಕಲ್ಪಿತ ಸರ್ವಕಾರ್ಯ ಸಿದ್ಧಿರಸ್ತು ದೇವತಾನುಗ್ರಹ ಫಲಪ್ರಾಪ್ತಿರಸ್ತು. ಓಂ. ಅಖಿಲಾಂಡ ಕೋಟಿ ಬ್ರಹ್ಮಾಂಡ ನಾಯಕ ರಾಜಾಧಿರಾಜ ಯೋಗಿರಾಜ ಪರಬ್ರಹ್ಮ ಶ್ರೀ ಸಚ್ಚಿದಾನಂದ ಸದ್ಗುರು ಸಾಯಿನಾಥ್ ಮಹಾರಾಜ್ ಕಿ, ಸಾಯಿನಾಥ್ ಮಹಾರಾಜ್ ಕಿ, ಸಾಯಿನಾಥ್ ಮಹಾರಾಜ್ ಕಿ. ಸಾಯಿಬಾಬಾ ದೇವರ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ. ಸಾಯಿಬಾಬಾ ದೇವರ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ. ಸಾಯಿಬಾಬಾ ದೇವರ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋ ಸಾಕ್ಷ ಕೃಷ್ಣನು ಕೊಳ್ಳಲ ನೂದುವ. ಕ್ಷೇತ್ರದ ಸಾನ್ನಿಧ್ಯ ವಿಶೇಷವಾದ ಸ್ವೀಕಾರ ಆಯುಷ್ಯ ಆರೋಗ್ಯ ವೇದಿಕೆ ಪ್ರಾರ್ಥನೆ ವೇದಿಕೆ ಇಷ್ಟಾರ್ಥನ ಮಾತ್ರ.